ಮಾತೆರ್ರೆಗ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಅನ್ನಪೂರ್ಣೆ ಕಿಚನ್ಡ್ ಎಟ್ಟಿದ ಪುಳಿಮುಂಚಿ ಎಂಚ ಮಲ್ಪುನಂದು ತೂಕ. ಅಂಚನೆ ನಿಕ್ಲೆಡ ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ. ಅಂಚನೆ ಯಾನ್ ಸುಮಾರ್ ವೀಡಿಯೋಸ್ ನ್ ಪೂರ ಅಪ್ಲೋಡ್ ಮಲ್ದೆ ಅವೆನ್ಲ ಒರ ಖಂಡಿತ ತೂದು ಎಂಚ ಆತುಂಡುಂದು ಪನ್ಲೆ. ಬಲೆ ನಮ ಎಟ್ಟಿದ ಪುಳಿಮುಂಚಿ ಎಂಚ ಮಲ್ಪುನಂದು ತೂಕ. ಇಂಚವರ ಎಟ್ಟಿದ ಪುಳಿಮುಂಚಿ ಮಲ್ತ್ ತೂಲೆ ನಿಗ್ಲೆ ಖಂಡಿತ ಇಷ್ಟ ಆಪುಂಡು. ಬಾರಿ ಒಂಜಿ ಶೋಕ್ ಕಾಂಬಿನೇಷನ್ ನಮ್ಮ ನುಪ್ಪುದೊಟ್ಟಿಗೆ ಅತ್ತಂಡ ಚಪಾತಿ ಪೂರಿ ಐಕ್ಲ ಶೋಕ್ ಆಪುಂಡು. ಬಲೆ ನೆಕ್ಕ್ ದಾದ ಮಾತ ದೆತ್ತೊಂದೆ ಅವೆನ್ ಎಂಚ ಮಲ್ತನಾಂದ್ ನಮ ಅನ್ನಪೂರ್ಣೆ ಕಿಚನ್ ಡ್ ತೂಕ. ಮುಲ್ಪ ತೂಲೆ ಎಟ್ಟಿ. ಇತ್ತೆ ನಮ ಒಂಜಿ ಪ್ಯಾನ್ ಗ್ ತುಲೆ ಪ್ಯಾನ್ ದೀಯ ಗ್ಯಾಸ್ ದ ಮಿತ್ತ್ ಅವು ಚೂರು ಬೆಚ್ಚಾಯಿ ಬೊಕ್ಕ ಒಂಜಿ ರಡ್ಡೆರ್ದ್ ಮೂಜಿ ಸ್ಪೂನ್ ಎಣ್ಣೆ ಯಾನ್ ಮೂಲು ತಾರೆದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಐಕ್ ನಮ ಮುಂಚಿ ಖಾರಗ್ ಏತ್ ಬೋಡ ಆತ್ ತುಲೆ ಮುಂಚಿನ್ ಇಂಚ ಪೊತ್ಪೊಡು. ಲೋ ಫ್ಲೇಮ್ ದೀಲೆ ಎಣ್ಣೆ ಕಾಯಿ ಬೊಕ್ಕ ಇಜ್ಜಿಂಡ ಕರ್ಂಚುಂಡು ಮುಂಚಿ ಕರ್ಂಚಿಂಡ ಕಜ್ಪುದ ಟೇಸ್ಟ್ ಹಾಳಾಪುಂಡು. ಉಂದು ಇತ್ತೆ ಫ್ರೈ ಆಯಿ ಬೊಕ್ಕ ಒಂಜಿ ಪ್ಲೇಟ್ ಗ್ ದೆತ್ತಿವೊನ್ಗ. ಅವ್ವೇ ಪ್ಯಾನ್ ಗ್ ನಮ ತುಲೆ ಉಂದು ರಡ್ಡ್ ಪೀಸ್ ಎಲ್ಯ ಚಕ್ಕೆ ಬೊಕ ಒಂಚೂರು ಎಡ್ಡೆ ಮುಂಚಿ ಒಂಜಿ ಎಲ್ಯ ಸ್ಪೂನ್ ಅರ್ಧ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ ಐಕ್ ಒಂಚೂರು ಎಣ್ಣೆ ಪಾಡ್ದ್ ಫ್ರೈ ಮಲ್ಪುವೆ ಫಸ್ಟ್ ಗ್. ಐಕ್ ಚೂರು ಮೆತ್ತೆ ಉಂದೆನ್ಲ ಪಾಡ್ದ್ ನಮ ಚೂರು ಫ್ರೈ ಮಲ್ಪುಗ. ಮೆತ್ತೆದ ಕಲರ್ ಚೇಂಜ್ ಆವೊಂದು ಬತ್ತ್ಂಡ್. ಇತ್ತೆ ನಮ ಉಂದೆನ್ ಅವ್ವೇ ಪಾತ್ರೆಗ್ ದೆತ್ತಿಯೊಂಗ ಪ್ಲೇಟ್ ಗ್. ಇತ್ತೆ ಅವೇ ಪ್ಯಾನ್ ಗ್ ಒಂಜಿ ಎನ್ಮರ್ದ್ ಪತ್ತ್ ಅರಿ ಬೆಳ್ಳುಳ್ಳಿ ಅವೆನ್ಲ ಚೂರು ಅವೇ ಎಣ್ಣೆಗ್ ಫ್ರೈ ಮಲ್ಪೊಡು ಇಜ್ಜಿಂಡ ಚೂರು ಎಣ್ಣೆ ಪಾಡ್ದ್ ಫ್ರೈ ಮಲ್ಪೊಡು. ಬೊಕ್ಕ ಚೂರು ಜೀರಿಗೆ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ. ಜೀರಿಗೆ ಫ್ರೈ ಆಯಿ ಲೆಕ್ಕನೆ ಕೊತ್ತಂಬರಿ ಒಂಜಿ ಮೂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ. ಇತ್ತೆ ನಮ ನೆಕ್ಸ್ಟ್ ನೆಕ್ಕ್ ಬೇರ್ ಸೊಪ್ಪು ಇಂಚ ಫ್ರೈ ಮಲ್ಪುಲೆ ಶೋಕ್ ಮಲ್ತುದು. ಉಂದು ಫ್ರೈ ಆವೊಂದು ಬನ್ನಗ ಒಂಜಿ ಚೂರು ಓಮ ಅವೆನ್ಲ ಪಾಡ್ದ್ ಇಂಚ ಫ್ರೈ ಮಲ್ಪೊಡು. ಚೂರು ಯಾವು ಕಾಲು ಸ್ಪೂನ್ ಯಾವು ಓಮ. ಉಂದು ಇತ್ತೆ fry and low flame day fry ಮಲ್ತನೆ ಯಾನ್. ಇತ್ತೆ ಅವೇ ಪ್ಲೇಟ್ ಗ್ ನಮ ದೆತ್ತಿಯೊನ್ಗ. ಇತ್ತೆ ಅವೇ ಪ್ಯಾನ್ ಗ್ ಯಾನೊಂಜಿ ನಾಲೈನ್ ಸ್ಪೂನ್ ಎಣ್ಣೆ ಪಾಡ್ಯೆ. ಎಣ್ಣೆ ಬೆಚ್ಚಾಂಡ್ ಐಕಿತ್ತೆ ಉಂದು ಬಟಾಟೆ ಕಟ್ ಮಲ್ತ್ ದೀವೊಂದಿತ್ತೆ ಅವೆನ್ ಫ್ರೈ ಮಲ್ಪೊಡು ಚೂರು. ಎಣ್ಣೆಡ್ ನಮ ಫ್ರೈ ಮಲ್ಪುಗ. ಚೂರು ಫ್ರೈ ಆಯಿ ಬೊಕ್ಕ ಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪುಲ ಪಾಡೊಡು. ತುಲೆ ಮಂಜಲ್ದ ಪೊಡಿ ಪಾಡ್ದ್ ಚೂರು ಬೆರವೊಂದು ಆಯಿ ಬೊಕ್ಕ ಯಾನ್ ಉಪ್ಪು ಪಾಡುವೆ. ಇಂಚನೆ ನಮ ಒಂಜಿ ಏಲೆನ್ಮ ನಿಮಿಷ ಫ್ರೈ ಮಲ್ಪೊಡು. ಇತ್ತೆ ತುಲೆ ಒಂಜಿ ಕಾಲ್ ಸ್ಪೂನ್ ದಾತ್ ಉಪ್ಪು ಪಾಡ್ದ್ ಇಂಚನೆ ಫ್ರೈ ಮಲ್ಪುಗ ಒಂಜಿ ಏಲೆನ್ಮ ನಿಮಿಷ. ಒಂತೆ ಬೆಯ್ಯೊಡು ಬಟಾಟೆ ನೆಟ್ಟೆ. ಇತ್ತೆ ತುಲೆ ಒಂತೆ ಒಂಜಿ ಏಲೆನ್ಮ ನಿಮಿಷ ಆಯಿ ಬೊಕ್ಕ ಉಂದೆನ್ ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ಉಂದೆನ್ ಮುಂಚಿ ಬೊಕ ಸಾಮಾನ್ ಪೂರ ನಮ ಸಣ್ಣ ಕಡೆದ್ ಪತರ್ಕ. ತುಲೆ ಉಂದೆನ್ ಪೂರ ಒಂಜಿ ಮಿಕ್ಸಿ ಜಾರ್ ಗ್ ಪಾಡ್ದ್ ಕಡೆವೊಡು. ಐಕಿತ್ತೆ ಯಾನ್ ಮೂಲು ಪುಳಿ ಒಂಚೂರು ಪುಳಿನ್ ಬೊದುಲ್ರೆ ಪಾಡ್ದಿತ್ತೆ ಅವೆನ್ ಪಾಡುವೆ. ಪಾಡ್ದ್ ಒಂತೆ ನೀರ್ ಪಾಡ್ದ್ ಸಣ್ಣ ಕಡೆದ್ ಕೊನಕ್ಕ. ತುಲೆ ಇತ್ತೆ ಸಣ್ಣ ಕಡೆದ್ ಕೊನತ್ತೆ. ಇತ್ತೆ ಒಂಜಿ ಬಿಸಲೆನ್ ಗ್ಯಾಸ್ ಡ್ ದೀದ್ ಐಕ್ ಇತ್ತೆ ಒಂಜಿ ಮೂಜಿ ಸ್ಪೂನ್ ಅತ್ತಂಡ ನಾಲ್ ಸ್ಪೂನ್ ದಾತ್ ಎಣ್ಣೆ ಆ ಕಪ್ಪುಡೆನ ಒರಿದಿತ್ತಿನ ಎಣ್ಣೆನ್ ಪೂರ ಪಾಡ್ಯ. ಎಣ್ಣೆ ಬೆಚ್ಚಾಯಿ ಕೂಡ್ಲೆ ನಮ ನೀರುಳ್ಳಿ ಪಾಡೊಡು. ತುಲೆ ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿವೊಂದೆ ಅವೆನ್ ಪಾಡ್ಂಡ್. ಉಂದೆನ್ ಇತ್ತೆ ಇಂಚ ಫ್ರೈ ಮಲ್ಪೊಡು. ತುಲೆ ಇಂಚಿಡಿಯಾನ್ ಎಟ್ಟಿನ ಶೋಕು ಚೋಲಿದೆತ್ತದು ಲುಂಬುದು ದೀತೆ. ಒಂದು ಹದ ಎಲ್ಲಿ ಮಲ್ಲ ಎಟ್ಟಿ ಅತ್ತು ಹದ ಮೀಡಿಯಂ ಸೈಜ್ ಎಟ್ಟಿ. ಇದು ತುಲೆ ಮುಲ್ಪ ನೀರುಳ್ಳಿ ಫ್ರೈ ಆಂಡ್. ಇತ್ತೆ ನೆಕ್ಸ್ಟ್ ನಮ್ಮ ಶುಂಠಿ ಕಟ್ ಮಲ್ತಿ ಒಂದ ಅವೆಲ್ಲ ಬೊಕ ಕಾಯಿ ಮುಂಚಿ ಒಂದು ರಡ್ಡ್ ಪಾಡ್ದು ಒಂಜಿ 2 ನಿಮಿಷ ಫ್ರೈ ಮಲ್ಪೊಡು. ತುಲೆ ಒಂದು ಫ್ರೈ ಆವೊಂದು ಬನ್ನಗ ಮಂಜಲ್ದ ಪೊಡಿ ಚೂರು ಒಂಜಿ ಅರ್ಧ ಸ್ಪೂನ್ ಮಂಜಲ್ದ ಪೊಡಿ ಚೂರು ಇಂಚ ಮಿಕ್ಸ್ ಮಲ್ತುದು ಆಯಿ ಬೊಕ ಟೊಮೆಟೊ ಒಂಜಿ ಮೂಜಿ ಎಲ್ಲೆಲ್ಯ ಟೊಮೆಟೊ ಮಲ್ಲ ಟೊಮೆಟೊ ಆಂಡ ರೆಡ್ಡಿ ಆರು ಉಂದೆನ್ಲ ಇಂಚ ಫ್ರೈ ಮಲ್ಪೊಡು. ಇತ್ತೆ ಒಂತೆ ಉಪ್ಪು ಬೊಕ ತೂದು ಪಾಡೊಲಿ ಏತ್ ಬೋಡ ಆತ ಟೇಸ್ಟ್ಗ್ ಉಪ್ಪು. ಇತ್ತೆ ಒಂದು ಚೂರು ಫ್ರೈ ಆಯಿ ಬೊಕ್ಕ ನಮ್ಮ ಕಡೆ ದೀತಿನ ಮಸಾಲ ಈ ಮಸಾಲನ ನಮ ಐಕ್ ಪಾಡ್ದು ಫ್ರೈ ಮಲ್ಪೊಡು. ಮಸಾಲನ್ಲ ಶೋಕು ಫ್ರೈ ಮಲ್ಪೊಡು. ಮಸಾಲ ಒಂಜಿ 2 ನಿಮಿಷ ಇಂಚನೆ ಫ್ರೈ ಮಲ್ಪೊಡು. ಅಪಗ ಶೋಕು ಟೇಸ್ಟ್ ಬರ್ಪುಂಡು ಕಜಿಪು. ಇಂಚ ಫ್ರೈ ಮಲ್ತುದು ಒಂಜಿ 5 ನಿಮಿಷ ಮುಚ್ಚಳ ಮುಚ್ಚಿದು ಲೋ ಫ್ಲೇಮ್ಡ್ ದೀದು ಬುಡೊಡು. 5 ನಿಮಿಷ ಆಯಿ ಬೊಕ್ಕ ತುಲೆ ಒಂದು ಶೋಕು ಕಮ್ಮೆನ ಬರೊಂದುಂಡು. ಇತ್ತೆ ನಮ ನೆಕ್ಕ್ ತಾರೈದ ಪೇರು ಮುಲ್ಪ ಒಂಜಿ ಮಲ್ಲ ಗ್ಲಾಸ್ ಯಾನ್ ತಾರೈದ ಪೇರು ದೆತೊಂದೆ ಅವೆನ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನಿಕ್ಲೆಗ್ ಒಂದು ದಪ್ಪ ಅಂದ್ ತೋಜಿಂಡ ಒಂತೆ ನೀರು ಪಾಡ್ದು ತೆಲ್ಪು ಮಲ್ತುಂಡ ಆಂಡ್ ಯಾನೊಂಜಿ ಅರ್ಧ ಕಪ್ಪುದಾತ್ ನೀರು ಪಾಡ್ದು ತೆಲ್ಪು ಮಲ್ತುದು ಕೊದ್ಯರಿಗ್ ಮುಚ್ಚಳ ಮುಚ್ಚಿದು ಬುಡ್ಪೆ. ಇತ್ತೆ ತುಲೆ ಒಂದು ಶೋಕು ಕೊದಿ ಬರೊಂದುಂಡು. ಒಂದು ಇಂಚನೆ ಕೊದಿ ಬತ್ತಿನಪಗ ನಮ ಎಟ್ಟಿ ಲುಂಬು ದೀತತ ಅವೆನ್ ಪಾಡೊಡು. ಇಂಚ ಎಟ್ಟಿ ಪಾಡ್ನ ಬೆರಿಕ್ ನಮ್ಮ ಬಟಾಟೆ ಫ್ರೈ ಮಲ್ತಿತ್ತ ಅವೆಲ್ಲ ಐಕೆ ಪಾಡೊಡು. ಪಾಡ್ದು ನಮ ಉಂದೆನ್ ಶೋಕು ಕೊದ್ಯರೆ ಬುಡೊಡು. ಬಟಾಟೆಲ ಎಟ್ಟಿಲ ಲ್ಯಾಕ್ ಬೇಯೋಡು. ತುಲೆ ಇತ್ತೆ ಆನ್ ಮಿಕ್ಸ್ ಮಲ್ತುದು ಇತ್ತೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತುದು ಮುಚ್ಚಳೆ ಮುಚ್ಚಿದು ಬೇಯರೆಗ್ ಬುಡ್ಪೆ. ಪುಳುಮುಂಚಿ ಪಂಡ ಮಸ್ತ್ ತೆಲ್ಪು ಮಲ್ಪರೆ ಬಲ್ಲಿ ಹದ ಗಟ್ಟಿ ಇಪ್ಪೊಡು. ತುಲೆ ಇತ್ತೆ ಮುಚ್ಚಳ ಮುಚ್ಚಿದ ತೆದೆತ್ತೆ ಶೋಕು ಕೊದ್ಯೊಂದುಂಡು. ಬಾರಿ ಶೋಕು ಕಮ್ಮೆನಲ ಬರೊಂದುಂಡು. ಅಂಚನೆ ಟೇಸ್ಟ್ಲ ಸೂಪರ್ ಆಪುಂಡು. ಖಂಡಿತ ವರ ನಿಕುಲು ಟ್ರೈ ಮಲ್ಪಲೆ. ಬಟಾಟೆಲ ಎಟ್ಟಿ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಮಸ್ತ್ ಖುಷಿ ಆಪುಂಡು ಉನ್ಯರೆಗ್. ಉರ್ಪೆಲ್ ನುಪ್ಪುಗಂತೂ ಬಾರಿ ಶೋಕು ಆಪುಂಡು. ತುಲೆ ಎಟ್ಟಿ ಬಟಾಟೆ ಪುಳಿ ಮುಂಚಿ ready and gas ಬಂದ್ ಮಲ್ತೆ ನನ ಸರ್ವ್ ಮಲ್ಪುಗ ಎಂಚಾತನಂದು ತೂಕ. ಇತ್ತೆ ಗ್ಯಾಸ್ ಬಂದ್ ಮಲ್ತುದಾಂಡ ಲಾಸ್ಟ್ ಗ್ಯಾನ್ ತುಲೆ ಎಟ್ಟಿ ಬಟಾಟೆ ಸೂಪರ್ ಕಾಂಬಿನೇಷನ್. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ಗೆ ಪಾಡ್ದು ನನ ನಮ್ಮ ಪ್ಲೇಟ್ಗೆ ಸರ್ವ್ ಮಲ್ಪುಗ. ತುಯರತ ಫ್ರೆಂಡ್ಸ್ ಇತ್ತೊಂಜಿ ಎಡ್ಡೆ ಕಾಂಬಿನೇಷನ್ ಎಟ್ಟಿಲ ಬಟಾಟೆಲ ಪುಳಿಮುಂಚಿ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತನಂದು ಪನ್ಲೆ. ಬೊಕ ಎಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಪೂರಕ್ಲೆಗ್ಲ ಶೇರ್ ಮಲ್ತುದು ಎನ್ನ ಚಾನಲ್ಗ್ ಸಪೋರ್ಟ್ ಮಲ್ಪಲೆ. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.